ನಮಸ್ತೆ ಮಾತೆರೆಗ್ಲಾ ತನ್ವಿ ಕಿಚನ್ಗ್ ಮಾತೆರೆಗ್ಲಾ ಸ್ವಾಗತ. ಇನಿ ಯಾನೊಂಜಿ ಚಿಕನ್ ಟಿಕ್ಕ ಮಲ್ತೊಂದುಲ್ಲೆ. ಬಲೆ ಚಿಕನ್ ಟಿಕ್ಕ ಎಂಚ ಮಲ್ಪುನೊಂದು ತೂಕ. ನಿಗಲೆಗ್ ಈ ರೆಸಿಪಿ ಇಷ್ಟ ಆಂಡ ಲೈಕ್ ಕೊರ್ದು ಶೇರ್ ಮಲ್ತು ಕಮೆಂಟ್ ಮಲ್ಪುಲೆ. ಬೊಕ ಎಂಕ್ ಇಂಚನೆ ಸಪೋರ್ಟ್ ಮಲ್ತೊಂದುಪ್ಪುಲೆ. ಬಲೆ ಚಿಕನ್ ಟಿಕ್ಕ ಎಂಚ ಮಲ್ಪುನೊಂದು ತೂಕ. ಚಿಕನ್ ಟಿಕ್ಕ ಫ್ರೈ ಮಲ್ಪರೆಗ್ ಯಾನು ಬೋನ್ಲೆಸ್ ಚಿಕನ್ಗೆ ತೊಂದೆ. ಅವೆನ್ ತುಲೆ ಇಂಚ ಸ್ಕ್ವೇರ್ ಇಂಚ ಕಟ್ ಮಲ್ತಿಗೆ ತೊಂದೆ. ಕಾಲು ಕಿಲ ತದಿಗೆ ತೊಂದೆ. ನೆಟ್ಟು ನೀರ್ದ ಪಸೆ ಉಪ್ಪೆರೆ ಬಲ್ಲಿ ಕ್ಲೀನ್ ಮಲ್ದಿಕ್ಕದು ಪುಂಟುದಿಗೆ ತೊನೋಡು. ಇತ್ತೆ ನೆಕ್ಕಿಯಾನು ಒಂಜಿ ಎಲ್ಯ ಚಮಚದಾತು ಕೆಂಪು ಮುಂಚಿದ ಪೊಡಿ, ಒಂಜಿ ಎಲ್ಯ ಚಮಚದಾತು ಮಂಜಲ್ದ ಪೊಡಿ, ಬೊಕ್ಕ ಒಂಜಿ ಎಲ್ಯ ಚಮಚದಾತು ಕಡಲೆ ಹಿಟ್ಟು ಪಾಡೊಂದುಲ್ಲೆ, ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಸಣ್ಣ ಸಣ್ಣ ಕಟ್ ಮಲ್ತಿಗೆ ತೊಂದೆ, ಒಂಜಿ ಬೆಳ್ಳುಳ್ಳಿ 5 ಎಸಲ್ಗೆ ತೊಂದೆ, ಶುಂಠಿ ಒಂಜಿ ತುಂಡು ಸಣ್ಣ ಸಣ್ಣ ತೊಂದೆ, ಬೊಕ್ಕ ಕಾಯಿ ಮುಂಚಿ ಒಂಜಿ ಕಾಯಿ ಮುಂಚಿ ಎಲ್ಯಗೆ ತೊಂದೆ, ಅವೆಲ್ಲ ತುಲೆ ಇಂಚ ಕಟ್ ಮಲ್ತಿಗೆ ತೊಂದೆ, ಅವೆಲ್ಲ ಪಾಡೊಂದುಲ್ಲೆ, ಒಂಜಿ 2 ಚಮಚದಾತು ಕೊಜಪ್ಪು, ಬೊಕ್ಕ ಒಂತೆ ಕೊತ್ತಂಬರಿ ತೊಪ್ಪು, ಕಾಲು ಲಿಂಬೆದ ರಸ, ಬೊಕ್ಕ ಒಂಜಿ ಎಲ್ಯ ಚಮಚದಾತು ಸಾಸೆಮಿದ ಎಣ್ಣೆ. ನಿಗಲೆ ಸಾಸೆಮಿದ ಎಣ್ಣೆ ಇಜ್ಜಿಂಡ ನಿಗಲು ಒಂಜಿ ಎಲ್ಯ ಚಮಚದಾತು ನೆಯ್ಗೆ ತೊನೊಲಿ. ಯಾನು ಸಾಸೆಮಿದ ಎಣ್ಣೆ ಪಾಡೊಂದುಲ್ಲೆ. ಸಾಸೆಮಿದ ಎಣ್ಣೆ ಪಾಂಡ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು. ಬೊಕ್ಕ ಬೀಟ್ರೋಟ್ಗೆ ತೊಂದೆ ತುಲೆ ಒಂಜಿ 2 ಚಮಚದಾತು ಬೀಟ್ರೋಟುನು ಸಣ್ಣ ಪೆರೆಸಿದ್ಗೆ ತೊಂದೆ ತುಲೆ ಸಣ್ಣ ಮಲ್ತದು. ಒಂಜಿ 2 ಚಮಚದಾತು ಯಾವು 1/4 ಕೆಜಿ ಚಿಕನ್ ಅತಿ ಅಂಚಾದು. ಇತ್ತೆನೆಕ್ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ. ಇತ್ತೆ ಒಂದೇನು ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ತಿಗೆ ತೊನೋಡು. ಲಾಯ್ಕ್ ಚಿಕನ್ಗೆ ಮಸಾಲೆ ಪತ್ತೋಡು ಅಂಚ ಮಿಕ್ಸ್ ಮಲ್ತಿಗೆ ತೊನ್ಗ. ತುಲೆ ಚಿಕನ್ ಪೂರ ಮ್ಯಾರಿನೇಟ್ ಮಲ್ತಾಂಡು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪೋಡು. ತುಲೆ ಒಂದೇನು ಇತ್ತೆ ನಮ್ಮ ಒಂಜಿ ಅರ್ಧ ಗಂಟೆ ದೀಕ, ಅರ್ಧ ಗಂಟೆ ದೀಬಕ್ಕ ಒಂದೇನು ಫ್ರೈ ಮಲ್ತಿಗೆ ತೊನ್ಗ. ಚೆನೆ ಮುಚ್ಚಿದ ಒಂಜಿ ಅರ್ಧ ಗಂಟೆ ದೀಕ ಇತ್ತೆ ಅರ್ಧ ಗಂಟೆ ಆಂಡು. ತುಲೆ ಚಿಕನ್ ಲಾಯ್ಕ್ ಮ್ಯಾರಿನೇಟ್ ಆಯ್ತಲ್ಲ. ಇತ್ತೆ ಒಂದೇನು ಇಂಚಿನ ಒಂಜಿ ಸ್ಟಿಕ್ ಬರ್ಪುಂಡು ಐಟ್ ಸುರಿದಿಗೆ ತೊನ್ಗ. ನೆಡ್ದುಂಬಲ ಒಂಜಿ ಚಿಕನ್ ಟಿಕ್ಕ ಫ್ರೈ ತ ರೆಸಿಪಿ ಪಾಡ್ದೆ ತೂಲೆ, ಅವಂತೆ ಡಿಫ್ರೆಂಟ್ ಒಂದೊಂತೆ ಡಿಫ್ರೆಂಟ್. ಇಂಚ ಸುರಿನ ಅಂಡು ತುಲೆ ನಮಗ್ ಪೀಸ್ ಬೋರ್ಡನ್ನ ಎಲ್ಲೆಲ್ಲೆಲ್ಲ ಮಲ್ತಿಗೆ ತೊನೊಲಿ. ಫ್ರೈ ಮಲ್ಪರೆಗ್ಲ ಲಾಯ್ಕ್ ಆಪುಂಡು. ನಲ್ಲ ಒಂತೆ ಎಲ್ಲೆಲ್ಲೆ ಪೀಸ್ ಮಲ್ತುಂಡ ತುಲೆ ಇಂಚನೆ ಪೂರ ನಲ್ನಾಲು ಸುರಿಗೆ ಪೂರ ಇಂಚನೆ ಸುರಿದಿಗೆ ತೊನ್ಗ. ಒಂದು ಸ್ಟಿಕ್ ತಿಕ್ಕುಂಡು ಮಾತ ಶಾಪ್ಲೇಡ್ ಹೆಚ್ಚಿ ಅದು ಸಿಕ್ಕಿಜಿಂಡ ಒಂದೇನು ಡೈರೆಕ್ಟ್ ತವಾಡು ಫ್ರೈ ಮಲ್ತಲ ಗೆತೊನೊಲಿ. ಇಂಚನೆ ಮಾತ ಚಿಕನ್ನ ಸುರಿದಿಗೆ ತೊನ್ಗ. ತುಲೆ ಮಾತ ಚಿಕನನ್ನು ಇಂಚ ಸುರಿದಿಗೆ ತೊಂಡ. ತುಲೆ ಬೀಟ್ರೋಟ್ ಪಾಡ್ನೇದ ಹತ್ರ ಕಲರ್ ಶೋಕ್ ಬೈದಿನ ತುಲೆ ಟೇಸ್ಟ್ಲ ಲಾಯ್ಕ್ ಹಾಪುಂಡು. ಒಂದೇನಿತ್ತೆ ಫ್ರೈ ಮಲ್ತಿಗೆ ತೊನ್ಗ. ತುಲೆ ತವ ಬೆಚ್ಚ ಅವನ್ ಬನ್ನಗ ಒಂತೆ ತಾರೆ ದನ್ನೆ ಪಾಡೊಂದುಲ್ಲೆ. ಯಾನು ನಿಗಲ್ ಕುಕ್ಕಿಂಗ್ ಆಯಿಲ್ ಓಲ ಪಾಡ್ಲೆ. ಇತ್ತೆ ಎಣ್ಣೆ ಬೆಚ್ಚಾಂಡು ಇತ್ತೆ ನಿಕ್ಕು ಒಂಜೊಂಜಿ ಸ್ಟಿಕ್ಕನ್ನು ಪಾಡ್ಗ. ಚಿಕನ್ ಲಾಯ್ಕ್ ಮೀಡಿಯಮ್ ಫ್ಲೇಮ್ ದೀದು ಲಾಯ್ಕ್ ಮಲ್ತದು 4 ಸುತ್ತಲ ಫ್ರೈ ಮಲ್ತಿಗೆ ತೊನೋಡು. ಮಾತ್ರ ಚಿಕನ್ ಬೆಯ್ಯೋಡು. ಮೀಡಿಯಮ್ ಫ್ಲೇಮ್ ನಿಗಲು ಒಂದೇನು ಫ್ರೈ ಮಲ್ತಿಗೆ ತೊನ್ಲೆ ಚಿಕನ್ ಲಾಯ್ಕ್ ಬೆಯ್ಯೋಡು. ಒಂದಿತ್ತೆ ಫ್ರೈ ಆವಡು. ಒಂದೇನಿತ್ತೆ ನಮ್ಮ ತಿರ್ಗದ ಪಾಡ್ಗ. 4 ಸುತ್ತ ಇಂಚನೆ ತಿರ್ಗ ತಿರ್ಗದು ಫ್ರೈ ಮಲ್ತಿಗೆ ತೊನೋಡು. ತುಲೆ ಒಂದು ಲಾಯ್ಕ್ 4 ಸುತ್ತಲ ಫ್ರೈ ಆಂಡ್ ತುಲೆ ಒಂದಿತ್ತೆ ರೆಡಿ ಆಂಡ್ ಒಂದೇನಿತ್ತೆ ಸರ್ವ್ ಮಲ್ತಿಗೆ ತೊನ್ಗ. ಚಿಕನ್ ಟಿಕ್ಕಾ ಫ್ರೈ ಸ್ಪೆಷಲ್ ಆಯ್ನ ರೆಡಿ ಆಂಡ್ ತುಲೆ ಸೂಪರ್ ಆಪುಂಡು. ನಿಗಲ ಅವರ ಟ್ರೈ ಮಲ್ಪಲೆ. ನಿಗಲೆಗೆನ್ನ ಈ ರೆಸಿಪಿ ಇಷ್ಟ ಆಂಡ ಈ ರೆಸಿಪಿಗೆ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಯಾನ್ ಇಂಚೆನೆ ನಲ್ನಾತ್ ಎಡೆಡ್ಡೆ ರೆಸಿಪಿ ದೊಟ್ಟು ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ. ಈ ವಿಡಿಯೋ ತೂಯಿನ ನಿಗ್ಲೆ ಮಾತ ಎನ್ನ ಉಡಲ್ ಜಿಂಜಿನ ಸೊಲ್ಮೆಲು.